ಆಗಲೇ ಬಡವ ತಿನ್ಪಾಲೆ ಅಂದಾರೆ ಏಪಲ ಎಂಕಾಪುಜಿ ಎನಡ್ದಾಪುಜಿ ಅಂದೆ ಪನ ಇರ್ತೀರಿ ನೀ ಅಲ್ಲೇ ಮೊಗಲೆ ಮೂಲೆ ಕುಲ್ಲ ಇದನ್ನ ದೇಪನ ಮೂಲ ಕುಲ್ ಜಡ ಪಿದೆ ಕುಲ್ಲ ಬೊಬ್ಬೆ ಹೊಡವೇರು ಸೊಂಚ ಐತೆ ಮೂಲೆ ಕುಲ್ಲ ಇನಿ सपने देखना अच्छी बात ही लेकिन उस सपने को नहीं ನಿಗಲೆ ಗೊಂಜಾನಂಜಿ ಪನ್ಪೆ ಟಿಪ್ಸ್ ಪನ್ಪೆತಿಲೆ ಶೀತ ಅಣ್ಣ ನಿಗುಲು ಶೀತ ಅವನು ನಂದು ಗೊತ್ತುಪ್ಪು ನಿಗಲೆಗೆ ಅಣ್ಣ ಆನಿ ಬತ್ತದ ಸಮಾ ಫ್ರೂಟ್ಸ್ ಬಚ್ಚಂಗಾಯ್ತಿ. ಗುಡ್ ಮಾರ್ನಿಂಗ್ ಗಾಯ್ಸ್. ಎಲ್ಲ ಶಿಲಗದರು ಜಬಡದಲ್ಲ ಎಲ್ಲ ಕುಂಭಕರ್ಣಿ ചെയ്തോರು. ಸೊ ಗಾಯ್ಸ್ ಇತ್ತೆ ಕಿಚನ್ ಬೇಯ್ದೆಯನ್ನು ನೀ ಇಂಕಲ್ಲ ಒಂಜಿ ತಿಂತ ಮಟ್ಟಿಗೆ ಇನ್ನು ಸ್ವ್ಯಾಪ್ ಯಾನ ಅಪೂರ್ವ ಯಾನದು ಬೇಲೆ. ಸೊ ಅವೇ ಇಂಕಲ್ಲ ಮಾರಾಣಿ ಜೈದೂರು ಲೈ ಯಾನ ಕಿಚನ್ ಬೇಯ್ದೆ ಆಣಿನ ಕೂಲಿ ತೆಕ್ಕದು ಪೂರ ನಮ್ಮ ಅವೇ ಶುಭ ಕಾರ್ಯ ಮಲ್ಪಡು ತುಂಬ ಸುರು ಕ್ಯಾಡ್ಬರಿ ತಿನ್ನೋಣಿಗೆ ಹಂಚ ಆ್ಯಡ್ ಬರ್ಬೋದು ಅದು ನಮ್ಮೆಲ್ಲ ಲಂಚ ಹತ್ತಿರ ನಮ್ಮ ಕ್ಯಾಡ್ಬರಿ ಹತ್ತಿರ ನಮ್ಮ ಸುರುಗು ಚಾಪರೋಡು ಇದು ಆ್ಯಕ್ಚುಲಿ ಚೆನ್ನಾಗಿರೋದು ಅವು ಬೇಲೆ ಶುರು ಮಲ್ಪಡು ತುಂಬ ನಮ್ಮ ಒಂಜಿ ಫಸ್ಟ್ ಬೇಲೆ ಚಾಪರ್ಪಿನ. ಸೊ ಸುರುಗು ಚಾಪರ್ಕ ಬಕ್ಕದ ಬೇಲೆ ಬಕ್ಕ ನಮ್ಮವೇ ಒಂದು ಏನು ಲಾಗ್ ಮಲ್ಪನೆ ಒಂದು ಲಾಗ್ ಮಲ್ಪರೆ ಏನು ಆ್ಯಕ್ಚುಲಿ ಹಂಗೆ ಪ್ಲ್ಯಾನ್ ಮಲ್ದಿತ್ತ ಮರಣಿ ಒಂದು ಇಂಚಿನ ರೀಸೆಂಟ್ ವಿಡಿಯೋ ಪಾಡ್ನಾಗ ಒಂಜಿ ಸುಜಿತ್ ಪನ್ಪಿನ ಅರಂದ ಸುಜಿತ್ ಅಂದು ಸುಜಿತ್ ಪನ್ಪಿನ ಕಮೆಂಟ್ ಮಾಡ್ದಿತ್ತೇರು ಬ್ರೋ ಅಕ್ಕ ಇರೋ ಸಲ ಮಲ್ಪಿರುತ್ತೆ ಈರು ಒಂದಿಂದ ಮಟ್ಟಿಗೆ ಈರು ಅಕ್ಕ ಅದು ಅಕ್ಕನ ಮೇಲೆ ಈರು ಮಲ್ಪದು ಈರು ಮನ ಸ್ವ್ಯಾಪ್ ಮಲ್ಪಲೆ ನಿಗಲು ಅಕ್ಕನ ಮೇಲೆ ಈರು ಮಲ್ತು ಪೂಜಾಪಾಲೆ ಅಂಚಂದು. ಸೊ ಐಕ್ ಯಾನು ಏನೇನಿತ್ತು ಅವನೇ ಪಂತಿರಲ್ಲ. ಸೊ ಚಲೋ ತೂಕ ಏನಾಗ್ಬಿಡೊಂದು ಇಂಥ ದಿನೊಟ್ಟು ಚಲೋ ಸುಲೂಕು ಚಾಪರ್ಕ. ಚಿಯರ್ಸ್ ಗಾಯ್ಸ್. ಎಂಕಲ ಮಾರಾಣಿ ಜೈಜನ ಸಿಂತುಲಿ ಲಕ್ಕಿಯರು ಎಂಕಲ ಮಾರಾಣಿ ಲಕ್ಕಿಯರು ಬೆಲೆ ಗಾಯ್ಸ್. ಮತ್ತೆ ನಮ್ಮ ಮಂದಿರ ಬರ ಮಾಡ್ಬೋದು ಬೇಲೆ ಲೂಕು ಅಲ್ಲಿ ಒಂದು ಎಂಕಲ್ಲ ಆಯುಷ್ಯನಲ್ಲ ಆರುಷನಲ್ಲ ಬಂದಿರೊಂದು ಒಂದನ್ನ ಆಯುಷ್ಯನಲ್ಲ ಆರುಷನಲ್ಲ ಏನು ಮಾಡ್ಬೋದು ಒಂದನ್ನ ಆರುಷಿನ ಮರ್ತು ಬರೋದು ಇದಾಂಡು ನೆಕ್ಸ್ಟ್ ಬಾಟಲ್ ತೆಕ್ಕರಂಡಿ. ನಮ್ಮ 4 ಚಮಚದ ಪುಡಿ ಬಾಡ್ನು 1 2 3 4 ಬೆಲ್ಲ ಒಂಜಿ ಪೀಸ್ ರೇ ಆಲ್ಜಿ ನಾ ಗೈಸ್ ತುಡಿ ಒಂಜಿ ಪೀಸ್ ಬೆಲ್ಲ ಬಾಡ್ರೆ ಚೈ ಬೊಕ್ಕ ಒಂದು ನೀರು ಬೆಚ್ಚ ನೀರು ಉಂಡತೆ ಕೊಪ್ಪದಿನ ಗೊತ್ತು ನೀರು ಮಲ್ಪುನ ಅಂದು ಊತಿಲ್ಲ ಏನಂದು ಮಲ್ಲ ಟಾಸ್ಕ್ ಯಾವು ಯಾನೇ ಪಲ
ಕೆಲವರ ಬುಲ್ಪುನಗ ಮೇರದಲ್ಲಿ ಪಂಡೆಡೆ ಪಂಪೆ ಅಪ್ಪಣ ಈಗ ತಿನ್ಪ ತೋಜಲ್ಲ ಅಂತ ನೀ ಯಾರು ಅದಾಗ ಅನ್ಪೇರು ಈ ತಿನ್ಪಲ್ಲ ಎಂಕಾಪುದು ನೀನು ಯಾರೇ ತಿನ್ಪಾಡೋದು ದಾಲ ಪಂಡಿದ್ರಿ ಊಪೆತ್ತ ಒಪ್ಪದುಲೆ ಇದೀಗ ಮಮ್ಮಮ್ಮ ಅಪ್ಪನ ಮಮ್ಮಮ್ಮ ಪಪ್ಪ ಪಪ್ಪ ಬನ್ನಿ ಪಪ್ಪ ಪಪ್ಪ ಫೈನಲಿ ಆಂಡ್ ಬಾಲ್ಯದ ಬಡವು ಮೂಲ ಟಾಸ್ಕ್ ಮೂಲ ಮಲ್ತ ಒಂದಿಲ್ಲ 2 ಜನ ಅವು ಪೇಪರ್ ಉಂಟು ಪರ್ಕೊಂಡು ಏಯ್ ತಾರಾ ಬೀರರುಂಡು ತಾರಾ ಬೀರ ಏನೋ ಅನ್ಬೋದು ಕೂಡ ಏನೋ ಲೆತ್ತದ ಏನೋ ಅನ್ಬೋದು ತಾರಾ ಬೀರಲೆಗೆ ಅವು ಆ್ಯಕ್ಚುಲಿ ಎನ್ನ ಬೇರೆ ಅವೇನು ಹಾಲು ಮಲ್ಪರೆ ಮಲ್ಲ ಉದಾಸೀನ ಅಲ್ಲ ಅದು ಗಾಯಸಿದೆ ಬಿದರ್ಗರಮ ತಾರಾ ಬೀರರೆ ಅದೇ ಅಪ್ಪರ ತಾರಾ ಬೀರ ತಿಂತದೆ ಪಾನಿಗಲ್ಲಿ ಅದ ಕೇಂದ್ರ ಜನ ಒಂದೇ ತಾಲೇಜಿ 2 ಗಡಿ ತಾರೆ ಫುಲ್ ಬಿರಿಯೋಡು ಎನ್ನ ಲೆಕ್ಕ ಗೊತ್ತಾಣದ ತೆಪ್ಪಗೆ ತಂದಲ್ಲೂ ತಾರಾಯ್ದ ಒಂದು ಬೆಣ್ಣೆ ಬೆಲೆ ಆ್ಯಕ್ಚುಲಿ ಅಪೂರ್ವ ತಂದಲ್ಲೂ ಬಾರಿ ತಾರೆ ಬೇರೆ ಒಂದು ಅಪೂರ್ವ ಭಯಂಕರ ಏನಂತ ಲೈನ್ ಬರೋ ನಿಂಪುಂಟು ನೆಕ್ಸ್ಟ್ ಸ್ಟೆಪ್ಪು ಇದಕ್ಕೆ ಇವಾಗ ಬಾಟಲ್ ಪೂರ ಬೆಚ್ಚನಿಗೆ ಬಾಟಲ್ ಬೆಚ್ಚನಿಗೆ ಇದೀವರೆ ಬಾಯ್ಲ್ ಒಂದು ಬೆಲೆ ನೆಕ್ಸ್ಟ್ ಇದನ್ನ ಬೇಲೆ ಏನೋ ಗೊತ್ತುಂಡ ಏನ ಇದನ್ನ ಜೋಕ್ಲಿಗೆ ತಿನ್ನೇನು ಪವನ ಗೋ ಫಾರ್ ಇಟ್ ಮೂರ್ತುಲಿ ಒಳ್ಳೆ ಕಡೆನೇ ಬೇರೆ ಆಲ್ತದ ಪುನಗ ಮೂರ್ತಿದೆ ಆರಾಮ್ಸೆ ಮೊಬೈಲ್ ಹತ್ತುಲಿ ತಿಂತುಲಿ ಏನೊಂದುಂಟೈತೆ ಫೀಲ್ ಆವೊಂದುಂಡೆರೆಗ್ ಅಪುರನ ಬಂಗೈನ ದಾದ ಬಂಗ ಎಂಗದಾಲ ಬಂಗ ಗೊತ್ತೈಜಿ ಏ ದಾದ ಈಜಿ ಬೇರೆ ಅವರ ಏನು ಕರ್ಮ ಭಯ ಉಂಡು ನನ್ನ ಉಂಡು ಬೇಲೆ ಅದೇ ಗೈಸ್ ಒಂಪುರ ಏನೇ ನಮ್ಮ ದತ್ತಗೈತೆ ಬೇಲೆ ಅಪ್ಪುರ ಕಡೆ ಭಾರಿ ಬಂಗ ಬೇಲೆ ಹಾಕಿತ್ತು ಯಾರು ಬಂಗ ಅಪ್ಪುರ ನಮಗೆ ಬಂಗದಲ್ಲ ಅದೇ ಒಂದು ಮೇನ್ ಸ್ಟ್ರಗಲ್ ಒಂದು ಏ ಆಯುಷಿ నేను ఏపడు దించిపని ಆಗಲೇ ಬಡವ ತಿನ್ಪಾಲೆ ಅಂದಾರೆ ಏಪಲ ಎಂಕಾಪುಜಿ ಎನಡ್ದಾಪುಜಿ ಅಂದೆ ಪನ ಹೋಗ್ತೀರಿ ನೀ ಅರ್ನ ಟೈಮ್ ಇನಿ ವಾವ್ ಅವಳೊಡ್ತಿನ ಬೇತನೆ ಬೇರೆ ಅವನುಂಟು ಇಟ್ಟೇನ ಅಲೆ ಏಪಲ ಅಂಜನೆ ಅಲ್ಲಿಗೆ ತಿಂಡ್ರೆ ಅಂಜಿ ಬಿಡ್ಸಿ ಪಿದಾಯಿ ಕುಲು ಪಿದಾಯಿ ಕುಲ್ಲಿಯಡ ಯಾವು ಅಲ್ಲ ಮುಟ್ಟುಗಂತ ಕೊರ್ಪೋಲ್ ಪಾಡ್ಲೆ ಪೋಯಿ ಮೂಲರ್ತೀರ ಹೋ ಏ ಚೇರಡು ಪೋದ್ಕೊಳ್ತೀನಿ ಆಲಿ ಪೋದ್ಕೊಳ್ತೀನಿ ಐತೆ ಅಲ್ನಾಂಡ್ ಐತೆ ಮೊಲ್ಲ ಅಲ್ಲ ಅವಳೈತೆ ಸಮ ಆತ ಜವಿತೆ ನಾನು ಯಾನೆ ತಿನ್ಪ ಹೊಡಿತೆ ಒಳ್ಳೆ ಮಗ ವೆರಿ ಗುಡ್ ಸ್ಟಾರ್ಟಿಂಗ್ ಅಂಚನೆ ಗುಡ್ ಗರ್ಲ್ ಪಪ್ಪ ಇರು ಮಂಗಟ ನಾವು ತೂಲೆ ಮೂರು ಆರುಷಿ ತೂಲೆ ಸೊರಲೆ ಪೂರ ಜಾತದು ಪೋತುಂಡು ಮುತ್ತರೆ ಓರ್ಮಗ ಬೊಪ್ಪಣೆ ಹಾಡುತ್ತೆ ವೆರಿ ಗುಡ್ ವೆರಿ ಗುಡ್ you put ಅಮ್ಮೇರಿ ಏತಲ ಹಾಕಿನ್ ಬಂದಿರಿ ಅಮ್ಮದಲೆ ಗಾಯ್ಸಿನಿ ಸಂಕ್ರಾಂತಿ ಸೊ ಅಂತ ಎಂಕ್ ಅಂತೆ ಭೂತ ಕೋಣದಂತೆ ಬೇಲೆಂಡು ಏನಂತೆ ಭೂತದ ಕೋಣೆ ಕ್ಲೀನ್ ಮಾಡ್ತವೆ ಅಡಿ ಪಕ್ಕ ನಮ್ಮ ಬೇಲೆ ಕಂಟಿನ್ಯೂ ಆಗ್ಬಿಡು ತುಲೆ ಮೇಡಮ್ ಇನ್ನು ಎನ್ನ ಬೇಲೆ ಮಾಡ್ತಂದ್ರೆ ತುಲೆ ಒಂದು ಪೂರ ಎನ್ನ ಬೇಲೆ ಕ್ಲೀನಿಂಗ್ ದ ಡಿಪಾರ್ಟ್ಮೆಂಟ್ ಪೂರ ಸಮ ಕ್ಲೀನ್ ಮಾಡವು ಒಂಜಿ ಕಜಾವು ಪರಲ್ಲಿ ಅಲ್ಪ
ಗೊತ್ತಾಣತ್ತ बड़ा हरामी हो बेटा उसको दम्मी जुले सारा बणी बुझोलू ಏನ ದಿನ ಬೈನಿ ಮಗ ಜೋಗ ಏತ್ ಲಾಯ್ ದಿನ ಬಯನ್ ಅತ್ ಏತ್ ಲಾಯ್ ಜೋಗ ದಿನ ಬಯ ನಿನ್ನಡ ಸಮಯ ಒಂದು ಈ ಸಮಯ ದಿನ ಬಯ ಮಾಡಿ ನಿನ್ನಡ ಸಮಯ ದಿನ ಬರ ಒಂದು ಆತ್ ಸೈಲೆಂಟ್ ತಿಂದು ಆಯುಷಿ ಆರಿಸಿ ಬೋಲ್ದಲ್ಲ ಬಿಡು ಆಯುಷಿ ಏತು ದಿನ ತಿಂತೋತ ಏನ ಒಂದು ಟಾಯ್ಸ್ ಪೂರ ದೀಪಿನ ಬೇಲೆ ನಿನ್ನ ಎನ್ನತ್ತು ಗಾಯ್ಸ್ ಒಂದು ಪೂರ ಎನ್ನ ಬೇಲೆ ತಡೆ ಏನೋ ಜೀವನ ಬಂದು ಅಪೂರ್ಣ ಭಯಂಕರ ಕ್ಲೀನಿಂಗ್ ಅನ್ನತಲೆ ಎತ್ತೆಲ್ಲ ಆಗಿ ಗೊಚ್ಚೊಂದು ನಿಂತಲಿ ಆಂಡ ಎಂಕಲ್ಲ ಮೀಪಾದ ಗುಲ್ಪಿಯಲ್ಲಿ చెప్పడానికి మూలు మనం చెప్పడం కార్యక్రమ జోకులు ఏం చెప్పడా ఉంతులే ಅವನು ತೊಟ್ಟಿಲು ಒಂಚ ಸಮಯನ ಅಂದು ತೊಟ್ಟಿಲು ಬರಲಾಗಿ ಹೋಗ್ತಾನೆಂಗಲ್ಲ ಗಾಯ್ಸ್ ನಿಗಲಿಗೆ ಒಂದು ತೊಟ್ಟಿಲಿಗೆ ತಪ್ಪೆತ್ತಂಡ ಯಾನಕ್ಕೆ ಲಿಂಕ್ ಉಂಟು ಜೋ ಜೋ ಬಾಬಾಗೆ ಜೋ ಜೋ ಬರ್ಸ ಇನಿ ಇಂಥ ದಿನ ಫುಲ್ ಬರ್ಸ ಏತ್ ಅಪುರಣ ಏನ ಬರೋ ಬೇಲಣ್ಣ ಯಾ ಮಲ್ತೆ ಕೂಡ 5 ರೇಟ್ ಏನ ಬೇಲಣ್ಣ ಅವಲ ಮಲ್ತೆ ಯಾಲ ಮಲ್ತೆ ಹಿಂಗೆ ಗೊತ್ತಿತ್ತು ಏನ ಬಾಲೆಗೆ ಫುಡ್ ಮಾಡ್ತದೆ ನಾಳೆ ಬಾಲೆ ಜೀವತಾಯಿ ಬೊಕ್ಕ ನನ್ನ ದಾಲೆಜಿ ನನ್ನ ಎಂಕಲೆಗ್ ಅಟಿಲ್ ಮಲ್ಪೋಡು ಬಾಲೆ ಜೀವಡ ಹೋದಲ್ಲೇ ನಾನು ಅಟಿಲ್ ಮಲ್ ಬರೋಣ ಕೈಂಚಿದು ಬಾಲೆ ಉಂಡೆ ಬಾಲೆ ಮೀ ಪಾಯೆ ಸ್ಟೆಪ್ಪನೆ ಅಟಿಲ್ ಮಲ್ ಬರೋಣ ಎಂಚ ಅಟಿಲ್ ಮಲ್ ಬದಲೇ ಕಾಯಿಸಿ ಅಂದ್ ಗಾಯ್ಸ್ ಅಟಿಲ್ ಮಲ್ ಎತ್ತಿದ ಕಾಯಿ ಈ ಕಣ್ಣಲ್ಲಿ ಇನ್ನೀ ಏನೇನು ನೋಡ್ಬೇಕು ಅಂದ್ ಬೊಕ ಜಿಲಾಬಿ ಜಿಲಾಬಿ ಮೋಹನ್ ಮಾಲ್ ದಿನ ಜಿಲಾಬಿ ಅಂದ್ ಏ ಬಾತ ನೀರೆ मैं नहीं बताऊंगा ಅವಿರೆ ದಾದ ಸಮಯ ಏನೇನು ಕೈಪೇನ ಫಸ್ಟ್ ಆಫ್ ಆಲ್ ಟೊಮೆಟೊ ಸಾರು ಮಲ್ಪು ಇನ್ನು ಸಂಕ್ರಾಂತಿ ಆತ ಓಕೆ ಕಾಯಿಸಿ ಸಂಕ್ರಾಂತಿ ಒಕ್ಕ ಬೆಂಡೆ ಉಂಡು ಉಂಡ ಬೆಂಡೆ ಸೊ ಟೊಮೆಟೊ ಸಾರ್ಲ ಬೆಂಡೆ ಬೆಂಡೆ ಆಕ್ಚುಲಿ ಮಲ್ದಿನ ಉಂಡು ಕೋಡೆದ ಅವು ಅಂಚ ಆಗ್ಬೋದು ಯಾರು ಫ್ರೆಶ್ ಮಾಡ್ಬೋದು ಫ್ರೆಶ್ ಬೆಂಡೆ ಕನ್ಲೆ ಪಣ ಮಂಚಗಲ್ बेकार है भैया मैं तो टूट गया ಗುಂಡು ಬಂಡ ಅವೇ ಮಲ್ದಿನ ಉಂಡು ಓಕೆ ಬಂಡ ಎಂಕಲೆ ಗವೇನಿ ಪಲ್ಯ ನೈಪು ಟೊಮಟೊ ಸಾರು ಅಂತ ಮಾಡ್ತಾರೆ ಟೊಮಟೊ ಸಾರು ಓಕೆ ಗಾಯ್ಸ್ ನಾನು ಸಿಕ್ಕಿದ ನಮ್ಮ ಪಕ್ಕ ಬೈ ಬಾಯ್ ಗಾಯ್ಸ್ ತುಳಿ ಆಂಡ್ ಮೈ ಪೂರ ಪಾಡ್ದು ಪೌಡ್ರ್ ಪಾಡ್ದು ರೆಡಿ ಮಾಡ್ತಾ ಒಂದು ಏಪಲ ಜತಿ ಬಕ್ಕ ಹಿಂಗೆ ಮಲ್ಪು ನಿಮಿಷ ಅಪ್ರೋ ಮಲ್ಪು ಏಪಲ ಇನ್ನು ಯಾ ಮಲ್ತೀನಿ ये चुप है ಮುಳ್ಳು ಒಂದು ಅಪುರ ಮಲ್ತೀನಿ ವಾರ ಮಲ್ತೀನಿ ಎನ್ನದು ನೀತು ಕ್ಲೀನ್ ಆಗ್ತದೆ ಸೊ ಗಾಯ್ಸ್ ನಮ್ಮ ಇದಾಂಡು ಬಕ್ಕ ಅಂಚನೆ ನಮ್ಮ ಸಂಕ್ರಾಂತಿ ಮಲ್ತನಾಡು ಬೂತದ ಸೊ ಇತ್ತೇರಣ ಏನೊಂದು ತೂಕ ಬೇಲೆ ಆಟಿನ ನಂಜು ಬೇಲೆ ಉಂಡು ಅಪುರಣ ಸೊ ಇತ್ತೇರಣ ಆಟಿನ ಮಲ್ಪರೆ ಏನು ಏನಾಗಿದೆ ಹಾಂ ಟೊಮಾಟೊ ಸಾರು ಕೊಂಡೈತೆ ಟೊಮಾಟೊ ಸಾರು ಮಲ್ಪರೆ ಸುರುಗಿತ್ತೆ ಚಾ ಬರ್ಪ ಚಾ ಬರ್ದು ಬಕ್ಕ ಟೊಮೆಟೊ ಸಾರು ಅನ್ಪೇನು ಬೇರೆದಿದೆ ನೀಗೆಲ್ಲ ಕೇಂದ್ರ ಏರ್ದಿತ್ತಿ ನಿಂದು ಅದು ಅಪೂರ್ಣ ತಿನ್ನಿ అలాగే అభ్యాసంగా జాస్తి బొచ్చి వాళ్ళ ಏನು ಜೋಲು ಆಲದಿತ್ತು ನಮ್ಮ ಚಾ ಬರ್ಪಿನ ಕಾರ್ಯಕ್ರಮ ಬರೀ ಪೋಯ್ ಚಾ ತೊಟ್ಟು ನೀವು ಮೂಡೆ ಉಂಡು ಜಾಸ್ತಿ ಟೊಮೆಟೊ ಕಡೆ ಬೇಪಾರ ಪಾಡಿತ್ತೆ ಟೊಮೆಟೊ ಬೇಯ್ದು ಪಾಡ್ದಿತ್ತೋಳು ನಮ್ಮ ವ್ಯೂವರ್ಸ್ಗೆ ಸತ್ಯನೇವ ನೋಡು ಸುಳ್ಳು ಅನ್ರಲ್ಲಿ ಹಾ ಯಾವಂತೆ ಚೂಲಿ ತೆಗೆತಂದ್ರೆ ಚೂಲಿಗೆ ಮಿಕ್ಸಿ ಬಾರೋಡು ಮಿಕ್ಸಿ ಬಾಡ್ಬೇಕು ಗ್ರೈಂಡ್ ಮಾಡ್ಕೊಂಡು ಪೂರ ದೊಡ್ಡ ನೀರು ಎಂಚ ಕೈ ಪೂರ ಮಲ್ಪೆ ಸಣ್ಣ ಪಟ್ಟ ಬೆಚ್ಚುಂಡು ಮೂಗುಡು ಒಡ್ಡಂದೆ ನಾನು ಮೂಗುಡು ಒಡ್ಡೊಂದು ಇಚ್ಚಿದಾರ कौन है ये लोग कहाँ से आते हैं
ನಿಲ್ಲಕತ್ತೆ ಯಾನ ಮುಗುದಂಗಿತ್ತು ನಿಗಲೆ ನಿಗಲಿಗೊಂದು ಏನೊಂಜಿ ಪನ್ಪೆ ಟಿಪ್ಸ್ ಪನ್ಪೆತುಲೆ ಶೀತ ಅಣ್ಣ ನಿಗುಲು ಶೀತ ಅವನು ನಂದು ಗೊತ್ತುಪ್ಪು ನಿಗಲಿಗೆ ಅಣ್ಣ ಆನಿ ಬತ್ತದು ಸಮಾ ಫ್ರೂಟ್ಸ್ ಬಚ್ಚಂಕಾಯಿ ತಿನ್ನೋಡು ಬೊಕ್ಕ ಜ್ಯೂಸ್ ಪರೋಡು ಬಚ್ಚಂಕಾಯ್ದ ಬೊಕ್ಕ ಕೊಚ್ಚಂಬರ್ ಮತ ತಿನ್ನೋಡು ಕರ್ಡ್ ತಿನ್ನೋಡು ಪೂರ ಸಾಮ ತಿನ್ನೋಡು ಆಯ್ಡು ಬೊಕ್ಕ ಕೋಡೆ ಒಂಜಿ ವಿಡಿಯೋ ಪಾಡ್ದಿರತ್ತ ಗಾಯ್ ಸಿಂಕ್ ಶೀತ ಆತನ ಏನೊಂಜಿ ಕೇರಳ ಕೊಚ್ಚಿ ಓದಿತ್ತೆ ಒನಸ್ ಮಲ್ದಿತ್ತು ಒನಸ್ ಮಲ್ಪೋಡು ಇದು ಹೆಂಗ ಹೊಡೆ ನಾ ಕಣನಾಗ ಲೈನ್ ಇರ್ಬಾರ್ದಿಂದ ಹೊಡಿತೆ ಮೊಲ್ಲ ನಿಗುಲು ಮಿಕ್ಸಿಗೆ ಬಾಯಿ ಪಾಡಂದಿ ನಿಗುಲು ಇಂಚ ಗ್ರೈಂಡ್ ಮಲ್ಪೋಡು ಎನ್ನಾದಿತ್ತಂಡ ಆಯ್ತು ತೊಡ್ತಿದ್ದೆ ಕೈ ಪಾತು ನಾನು ಮೀಯರೆ ಪೋತುವೆ ಕಾಶಿತನ ಮುಂದೆ ಗ್ರೈಂಡ್ ಮಾಡ್ಬೋಗ ಚೂರು ನೀರು ಮಾಡೋಡು ನೀರು ಮಾಡಿದು ಲಾಕ್ ಮಾಡ್ಕೊಡು ಚಂಡಿಕಾಯಿ ನಾನು ಚಲೋ ಟೊಮೆಟೊ ಗ್ರೈಂಡ್ ಮಾಡ್ತಾಂಡು ನಾನು ಸಾರು ಮಲ್ಪುನ ಇಂಚಾನಿಗೆರೆಗೆ ಅಂತ ಜಪವೆ ನಾಡು ಗ್ರೈಂಡ್ ಮಾಡ್ತದೆ ನಾನು ಟೊಮೆಟೊ ಸಾರು ಮಲ್ಪುನ ಕಾರ್ಯಕ್ರಮ ಬರೀ ನಮ್ಮ ಮಲ್ಪುಗ ಇತ್ತೆ ನಮಗೆ ಈರುಳ್ಳಿ ಬೋಡು ಈರುಳ್ಳಿ ಕೊಂಚಿ 4 ಹೆಸರು ದಾತು ಒಂದು ಬೆಳ್ಳುಳ್ಳಿ ಓಕೆ ಇತ್ತು ನಮ್ಮ ನೀರುಳ್ಳಿನ ಕೊಚ್ಚಿನ ಕಾರ್ಯಕ್ರಮ ನೀರುಳ್ಳಿ ಕಟ್ಟಾಡು ಮತ್ತು ಬೇರೆ ಸೊಪ್ಪು ನೋಡ್ಕೊಳ್ಳಿ ಪೊಯ್ ಗಾಯ್ಸ್ ಸರಿ ಬೇರೆ ಸೊಪ್ಪು ಗೆದ್ದಿದ್ದು ಇತ್ತು ಆಲ್ರೆಡಿ ಅಂತ ಅವೇನೇ ಪಾಡಿ ಇತ್ತ ಫ್ರಿಜ್ಜಿಡ್ದು ಇತ್ತಲು ಅಲ್ಲಿ ಇಂಚುಡಿ ಅಂಕಲ್ನ 2 ಜನ ಲಕಿಯರು ಅಲ್ಲಿ ಇಂಕನ 2 ರಾಣಿ ಲಕಿಯ ಹಾಂ ರಾಣಿ ಜಾಗ ಕೂಡ ಅಲ್ಲಿ ಮೊಗಲೆ ಮೂಲೆ ಕುಲ್ಲ ಇದನ್ನ ದೇಪನ ಮೂಲ ಕುಲ್ ಜಡಪ ಪಿದೆ ಕುಲ್ಲ ಬೊಬ್ಬೆ ಹೊಡುವಿರು ಸೊ ಒಂಚ ಐತೆ ಮೂಲೆ ಕುಲ್ಲ ಇನಿ ಈಗ ಜಾಗ ಬಂದಿದೆ ಗಾಯ್ಸ್ ನೆಕ್ಸ್ಟ್ ಸ್ಟೆಪ್ ನಮ್ಮ ಒಂದು ಬಾಜನ ದೀಪಿನಿ ಲೇ ಈತಿತ್ತು ಮಲ್ಲ ಮಲ್ಲ ಸೂಂಟಿ ವಾಡು ನಾಲೇ ತುಂಡು ವಾಡು हमारे यहाँ ऐसा ही होता है ಕುಂತಲೆ ಅವ್ ಕಿನ್ನೆ ಮಾಡ್ಕೊಡು ಬೊಕ್ಕಂಡತೆ ನಿಗುಲ್ ಮಿಕ್ಸಿಡ ಮಲ್ಪರತೆ ಮಲ್ತ ಇವಾಗ ಇಂಚಂದೆ ಸ್ವಿಚ್ ಆನ್ ಇದಿ ಓಡು ಮಿಕ್ಸಿದ ಒಂದು ಎತ್ತನ್ನ ಅಂತೆ ಅವು ಆನ್ ಇದಿ ಓಡು ನಂದು ಐಕ್ಲಾನೆ ಕಾತು ನಿತ್ತೇರಿ ಹೆಂಗ್ ಗೊತ್ತದು ಇಲ್ಲಿ ಈ ಮಾಡ್ಬಾರ ಯಾರೇ ಮಾಡ್ಬಾರ ಹಾಂ ನೆಕ್ಸ್ಟ್ ಏನ ಇದ್ಯಾವ ಈ ಗ್ಯಾಸ್ ಆನ್ ಫ್ಲೇಮ್ ಒಂಚೂರು ಸ್ಲೋ ಇದೆ ಗಾಯ್ಸ್ ಸ್ಲೋ ಅನ್ಸುತ್ತೆ ಸ್ಪೀಡ್ ಇಲ್ಲ ಯಾವ ಜಾಸ್ತಿ ನೋಡ್ಬೋದು ಈಗ ಸ್ಲೋ ಇದೆ ಒಂದೇ ಕಲರ್ ಇದ್ದರೆ ಬ್ರೌನ್ ಬರೋಡು ಹಾಂ ಏ ಆಂದಪ್ಪ ಇಂಚ ಪಕ್ಕ ಕಾಯಿ ಮೆಂಚು ಬಾಟ್ನು 5 ಇಂಚ ಶುಂಠಿ ಬಾಟ್ನು
ಅವೆಲ್ಲ ಕರೆಕ್ಟ್ ಫ್ರೈ ಮಾಡ್ಬೋದು. ಬಾಳೆ ಪಾಪ ಒಂದು ನನಗೆ ಒಂದು ಫ್ರೈ ಆಡು ಗಾಯ್ಸ್. ನೆಕ್ಸ್ಟ್ ಸ್ಟೆಪ್ಪಲ್ಲಿ ಚೂರು ಮಂಜುಳದ ಬಡಿಬಾರ್ದು ನಿಂಚ ಮಂಜುಳದ ಬಡಿಬಾರ್ದು ಚೂರು ಉಪ್ಪು ಬಾಡ್ಗ ರುಚಿಗೆ ತಕ್ಕಷ್ಟು ಉಪ್ಪು ಬಾಡಲಿ. ರುಚಿಗೆ ತಕ್ಕಷ್ಟು ಉಪ್ಪು. ತದನಂತರ ನಮ್ಮ ಮಲ್ದಿನ ಪ್ಯೂರ್ ಎಂಡತೆ ನಾನಂತರ ನಮ್ಮ ಕಡೆ ಫ್ರೈ ಮಲ್ದಿನ ಗ್ರೈಂಡ್ ಮಲ್ದಿನ ಟೊಮೆಟೊ ಪ್ಯೂರ್ ನಿಂಚ ಬಾಡು. ಟೊಮೆಟೊ ಪ್ಯೂರ್ ನಿಂಚ ಬಾಡ್ದು ಚೂರು ಅಡೇಗೆ ಪಂದಾಲೆ ಮಿಕ್ಸ್ ಮಾಡ್ತದೆ ಬಂದ ಕೊದ್ದಿರ ಬಿಡ್ಲಿ ಚಿತ್ತಿ ಪಾಟ ಬಿಡ್ನಿ ಯಾನ್ ಬಿಡ್ತೀನಿ झूठ बोलो, बार बार झूठ बोलो. ನಾನಂತರ ನಮ್ಮ ಕಡೆ ಫ್ರೈ ಮಲ್ದಿನ ಅತ್ತ ಏನ ಬುರ್ನಿ ಅವು ತುಲೆ ಗಾಯ್ಸ್ ಚಿಂಚ ಕೊದ್ದಿಳು ಇದನ್ನ ಚೂರು ಬಂದಲ್ಲ ಅಂಚಿಂಚಿ ಪೇಪರ್ನಾಗ ಒಡಿ ಬತ್ತಾರೆ ಬಲ್ಲತಿ ಅಂತ ಶೋಕತ್ ಲೈಕ್ ಅದೇ ನೆಕ್ಸ್ಟ್ ನಮ್ಮ ಬೇಳೆ ಅದೇ ಕುದ ಬರ್ಬೇಕು ಬಂದ್ರೆ ಆಡ ಹೆಂಗೆ ಬರ್ಕೊಂಡು ಮಸೂರ್ ದಾಲ್ ತುಲೆ ಎನ್ನ ಜೋಕಲ್ನ ದಾಟಿಲ್ಲ ಒಂದುಂಡು ಹಾಂ ಒಂದು ಆಟಿಲ್ ಮಲಪರ ಕಡೆ ಬಂದ ಬಾರಿ ಬಂಗಾಡುದೇನು ಅದು ಅರ್ಥ ಪೂರ ಅಪ್ಪೆ ಗಾಯ್ಸ್. ಫೈನಲಿ ನಮ್ಮ ಕೈಪು ರೆಡಿ ಆಗತ್ತಂತಲ್ಲಿ ಕೊದ್ದಿ ಒಂದುಂಡು ನಮ್ಮ ಕೈಪು ರೆಡಿ. ನಾನು ಬಂದು ಮಲ್ಪನು ದೀಪಿನಿ ಈತೆ ಬೇರೆ ತುಲೆ ಒಂದೇ ಬೇಲೆ ಅಪುರಾಣ ಈತೆ ಕೈ ಮಲ್ತನ್ನಾಡು ಒಕ್ಕದ ಪುರಾಣದೆ ತೂಯರತ ಫೈನಲ್ ಇಂಕಲ್ಲ ಕೈಪು ಫಿನಿಶ್ ಗಾಯ್ಸ್. ತುಲೈತೆ ಕುಂಟಾಜಿನ ಕಾರ್ಯಕ್ರಮ ಇಂಕಲ್ನ पूरा हाजिर दाड़ नहीं इतने बता पकड़ वीडियो बारे बिंदुली ओके अंदना पूरा कर्म तेरी अच्छी है तू कूड़न जन उंडा ना गम इतने ना सपने देखना अच्छी बात ही, लेकिन उस सपने को नहीं. अबे जल्दी बोल, कल सुबह पनवेल निकलना है. सपने देखकर घर में रहना ये तो अच्छी बात नहीं है ना. ಗಾಯ್ಸ್ ತುಲೆ ಒಂದು ಯಾಕೆ ಟೊಮೆಟೊ ಸಾರು ಬನ್ನಿ ಅವು ಆ್ಯಕ್ಚುಲಿ ದಾಲ್ ಸಾರವೇ ಅಲ್ಲ ಯಾನು ದಾಲ್ ಸಾರು ಅಡಿತ್ತೆ ಒಣಸ್ ಮಾಡ್ತಂದಲ್ಲ ದಾಲ್ ಮೂಲು ಜಾಸ್ತಿ ಬಾಡ್ದಿತ್ತಲ್ಲು ಅವು ಎನ್ನ ಮಿಸ್ಟೇಕ್ ಆಗುತ್ತೆ ಅಲ್ಲೇ ಮತ್ತೆ ಒಣಸ್ ಮಲ್ಪನು ರಡ್ಡು ಉನ್ಕ ಬಲಿ ರಡ್ಡು ಉನ್ಕ ಸೊ ಗಾಯ್ಸ್ ಕ್ಲಿಯರ್ ಏನು ಎಂಕಲ್ನ ಒಂದಿತ್ತ ಸ್ವ್ಯಾಪ್ ಇತ್ತು ಆ್ಯಕ್ಚುಲಿ ಒಂದಿಂತ ಇತ್ತೀನಿ ನಾನು ಆ್ಯಕ್ಚುಲಿ ಮಧ್ಯಾಹ್ನ ಊಟ ಮಾತ್ರ ಮಾಡ್ತೀನಿ ಪೇಪರ್ ನಂಗೆ ಒಂದು ವೀಡಿಯೋ ಐತೆ ಬಿಡೋಡತ್ತೆ ಸೊ ಐಕೋಸ್ಕರ ಡೈಲಿ ಲಾಗ್ ಬಿಡೋಣ ಏನು ಬಯ್ಯ ಮುಂಟ ಮಲ್ತ ಕೂಡ ಬಿಡ್ನಾಗ ಲೇಟ್ ಆಪುಂಡು ಸೊ ಐಕೋಸ್ಕರ ಇನ್ನಂತ ಈ ವ್ಲಾಗ್ ಇಡೀಗೆ ಎಂಡ್ ಮಲ್ತನಲ್ಲೇ ಐ ಹೋಪ್ ನಿಗಲಿಗೆ ಪೀರಿಯಡ್ ಬೊಬ್ಬೆ ಆಗುಂಡು ಐ ಹೋಪ್ ನಿಗಲಿಗೆ ಒಂದು ವೀಡಿಯೋ ಇಷ್ಟ ಆಗಿದೆ ಅಂದರೆ ನನ್ನ ಇಂಚಿನ ನಿಗಲಿ ಕಂಟೆಂಟ್ ತೋರೆತ್ತಂಡ ಕಮೆಂಟ್ ಮಲ್ಪಲೆ ಓಕೆ ಗೈಸ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್.